ನಮ್ಮ ಗ್ರಾಮನ ಕಾತನ್ನು ಬರ್ನಪ್ಪ ಪುರಳ ಉಳ್ಳಾಲ್ದಿ ಭದ್ರಕಾಳಿ ದುರ್ಗಾಪರಮ ಕ್ಷೇತ್ರ ಬಾಲದೇವರ ಅವೇ ಪ್ರಕಾರ ಗ್ರಾಮಡು ಕರಗಟ್ಟಡು ಬನ್ನಗ ವಿಷ್ಣುಮೂರ್ತಿ ದೇವರಿಗೆ ತರಣತಕ್ಕಾದ ಏರಿಕೆಡುಕೊಳ್ಳೊಂದು ಇಡೀ ಗ್ರಾಮದ ಕಾಪು ರಕ್ಷಣೆ ಮಂತೊಂದು ವರ್ಪಣ ಒರಿಮಗರಂದ ಕೊಡಮಂದೆ ಉಳ್ಳಾಕ್ಲಿಕ್ಕೆ ತರಣತಕ್ಕಾದು ಕುಕ್ಕಟ್ಟದ ಅಧಿಕಾರಣ ಮೆರೆಯೊಂದು ವರ್ಪಣ ಅಪ್ಪಮ್ಮನ ಚಿತ್ರದಲ್ಲಿ ಪಾದು ಗ್ರಾಮಡಿತ್ತನ ಸರ್ವಶಕ್ತಿಲೆಗಳ ಅರಗಲಿಗೆ ತರತಕ್ಕ ಒಂದು ಜಾಗದ ನಾಗಬೆಂಬರ ಸಾರಥ್ಯನ ಬತ್ತೊಂದು ಕೊಲಕೋಟಿ ಕುಟುಂಬದ ಮೂಲ ಶಕ್ತಿರಣ ಮಾತ್ರ ನಡವಾರಿಕೆ ಮಂತ್ರ ಗುರು ಹಿರಿಯರನ ಧರ್ಮನ ತುಂಬುದೀದು ಹಿತಬಾರಿ ಕರ್ತವ್ಯರಿಗೂ ಪೂಜಾರಿ ಚಾವಾಡಿದ ಆರಾಧನೆ ಮಂತೊಂದು ಬತ್ತನ ಸರ್ವಶಕ್ತಿಗಳ ಅರಗಳಿಗೆ ತರತಗ್ಗಾದು ಚಾವಡಿದ ಬಾಮಡ ಮೆರೆಯೊಂದು ಒಟ್ಟಿನ ಒಡತಿ ಉಳ್ಳಾದಿ ಧರ್ಮಶಾಸ್ತ್ರ ದೇವರಿಗೆ ತರಣತಗ್ಗ ಒಂದು ಕುಪ್ಪಡದ ಗತ್ತದ ಅಧಿಕಾರ ಕೊಂಡಾಡದ ಒಟ್ಟಿನ ಹಿರಿಯ ಆಗಿಲ್ಲ ಅವೇ ಪ್ರಕಾರ ಕುಪ್ಪಡದ ಆಗಿಲ್ಲ ಪಾರಿಭಿನ್ನಾಪನೊಂದು ಹಕ್ಕದ ಜಾಗದ ಲೆಪ್ಪದಲ್ಲದ ತನ್ನ ಅಧಿಕಾರ ಕೊಂಡಾಡದು ಬರ್ಪಣ ದೇವಿ ಸ್ವರೂಪಿನ ಅಪ್ಪ ಮಂತ್ರ ದೇವತೆಗಳ ಅವೇ ಪ್ರಕಾರ ಕುಪ್ಪಡದ ಕಟ್ಟಡ ಕುಪ್ಪಡದ ಕಲ್ಲುಟ್ಟಿನ ಪವಿತ್ರ ಸನ್ನಿಧಾನಡು ರಾಜ್ಯ ಕೂಡಿ ಕಲವೊಂದು ಕುಟುಂಬದ ತನ್ಮಧ್ಯಡು ತರತಗ್ಗಾದ ಮನ್ಪಣಂಚಿನ ಪ್ರಾರ್ಥನೆ ಸ್ವಾಮಿ ಮಂತ್ರ ದೇವತೆ ಸಾರತ್ತಮಲ್ಲ ತನಕ ರಾಜ್ಯ ಕುಂಟಾಲ ಜಂತ್ರುಗಳಿನ ಸನ್ನಿಧಾನಡು ಮಣಿದೇವರ ಬಲಭಾಗ ಗುರುಬಿದೇವರ ಎಡಭಾಗಡು ಪೂಜೆ ಪುರಸ್ಕರಣ ಪಡೆಯುವ ಬತ್ತನಂಚಿನ ಮಾಯ ನಡಲ ಬಾಲಬಡಕ ರಾಜ್ಯರುಂಡಾಲ ಪಟ್ಟ ಸುಂತುಲಾಡಿದ ಬರಿಕೆಡು ಗಂಗೆ ಬೈದಿ ನಮಗೆ ಕರಿಕಾಂತ ಬೈದನ ಆತ್ಮನ ಭಕ್ತಿಗೆ ಮನಮೆಚ್ಚಿನ ಮಾಯಮಾತ್ಮನ ಕಲೆ ಸುಂತುಲಾಡಿದ ಬರಿಕೆಗೆ ಬನ್ನಗ ಕಬಡಗ ಕಬಡ ದೇವತೆ ಮಂತ್ರಗದಿ ಪತ್ಯ ಪತ್ತನ್ನು ಮಂತ್ರ ದೇವತೆಯನ್ನು ನಾಮಕರಣ ಪಡೆತನ್ನು ಕಟ್ಟಿயில் ಜತ್ತಿ ಬಾಗಿಲನ್ನು ಕಟ್ಟನ ಮನ್ಪಾದ ಹಲವಾರು ಜಾಗಡಿ ಕೆಲವಾರು ಪರಪಣ ಜೊತ್ತನ್ನು ಬತ್ತನಂಚಿನ ಮಾಯಮಾತ್ಮನ ಕಲೆ ನಿನ್ನ ಅವೇ ಪ್ರಕಾರ ಸೌಮ್ಯಪ್ಪ ಕಲ್ಲುಟ್ಟಿ ಕೆಲ್ಲಾ ಪುತ್ತ ಮಾರಡ ದೇಶ ನೀಲಮಚ್ಚಿಗಿನ ಪುಣ್ಯಕರಬಡಿ ಕಾಲಮ್ಮ ಪರಮಡಿನ ನಾಮಕರಣ ಉದಯಕ ಬತ್ತನಂಚಿನ ಮಾಯನ್ನಾಳಲ ಎಲ್ಲಿ ಬೋದು ಮಲ್ಲಾಪುನ ಸಂದರ್ಭ ತನ್ನದ ಕಗಲ್ ಕೊಡಕ ಕಾರಣದ ಭೈರವಸುರ ಅರಸರೇದ ఆయన ಅನ್ಯಾಯನು ಕಾಡು ತಂದಾಡಿ ತಿರುಗಿನ ಮಾಡು ತಂದಾದ ಬಿಡ ಹಠಾಚಲ ಕಟ್ಟೊಂದು ಕಾಯಬಡೊಂದು ಮಾಯ ಸೇರಿದ ಕಲ್ಲುಟ್ಟಿ ಬಂಟ ನಾಮಕರಣ ಬರ್ತದೆ ಕಾರಣದ ಮನನ್ನು ಪೊತ್ತು ತೊಡಗಾರನ ಸತ್ಯ ಮಾತುಗಳ ಉಬಾರ ಗಡಬು ಬತ್ತನ ಉಬಾರ ಉಳ್ಳಾರನ ಭಕ್ತಿಗೆ ಮನಮೆಚ್ಚೊಂದು ಅಧಿಕಾರ ಪ್ರಕಾರ ರಾಮಕುಂಡ ಕುಂಜಮುನಿ ಅದೇಕಿದ ಕಟ್ಟಡ ನಿರ್ಮಾಣ ಮನ್ಪಾದ ಪಾಷಾಣ ಮುಡಿತ ಪುರಾಪುನ ಧಾರಣೆ ಮತ್ತೊಂದು ಭಕ್ತ ಕಲ್ಲೇಗ ಕಡಂಬ ಪಣೋಲ್ದ ಬಲ್ದತ್ತಿನ ಮಾಮಲ್ಲ ಕ್ಷೇತ್ರ ನಿರ್ಮಾಣ ಮನ್ಪಾದ ಬಡ್ಡಕಟ್ಟೆ ರಾಡ್ ಚಾಡ್ದ ರಾಪನ ಬತ್ತನ ಪನ್ನಂಗಲ ಸಾಡದ ಬತ್ತ ಕಟ್ಟಣ ಬತ್ತೊಂದು ಕುಪ್ಪೆಟ್ಟಿಗೆ ಬಗ್ಗುನಗ ಕುಪ್ಪೆಡದ ಕಲ್ಲಟ್ಟಿಂದ ಪನ್ಪ ಒಂದು ಬರ್ತಾರೆ ಅವೇ ಪ್ರಕಾರ ಹಲವಾರು ಜಾಗರಿ ಕೆಲವಾರು ಪುರಪಣ ಮಾತ್ರ ನಿರ್ಧಾರ ಮತ್ತು ಸತ್ಯಲು ನುಂಜು ಮಂದಿಗೆ ಯಾವರಾದ ಕಾಲಡಿ ದೀತರ ದೃಷ್ಟಿ ಊರ್ತರ ಉಂಗುಸ್ತ ಆರಾಧನ ಘಟೆ ಗತಿಯರ್ದ ನಿಜಾಧರ್ಮನ ಕಲೆ ಮಾತಕ್ಕೆ ಮಾತ್ರ ಗೋಚಾರ ಹೆಚ್ಚಿನ ಭಕ್ತಿ ದೈವ ನಿತ್ಯರತ್ರ ಆರಾಧನೆ ಮಂತನ್ನು ಭಕ್ತರಿಂದಲ್ಲ ಪಾಪದ ಕುಲಕಾಟಿ ಕುಟುಂಬ ಎಡಾಮಲ್ ಟುತ್ತೊಂದು ಅಧಿಕಾರದ ಏನೇಬಹುತಲಕ್ಕೆ ಸಿರಿಸಿಂಗಾರದ ಸೇವೆಯನ್ನು ಕೊರಡು ಹೊಂದಿಕೊಂಡ ಪೇರಣಿಗೆ ಅರಳ್ತ ನಡಿಗೆ ಮೈಪಡಮನ್ನ ಸದುದ್ದೇಶ ತುಂಬುದಿದು ಅನಂತರ ಪೊನ್ನಣಿಗೆ ಕುಲಕೋಟಿ ಕುಟುಂಬ ಜೊತೆಮಿದಾರನ ಚಿನಕಲಿಗಡೆ ಬೊಲ್ಪುದಾತ ಬರ್ತಕ ಸಲಸನಿದಾನ ಶುದ್ಧ ಮಂಡಲ ಮನ್ಪಾದು ಸತ್ಯನಾರಾಯಣ ದೇವರಿಗೆ ಆಪನಂಚಿನ ಪೂಜೆ ಪುರಸ್ಕರಣ ಮಾತ್ರ ಸಂದಾಯಿತ ಮನ್ಪಾದು ಗೋಧೂರು ಲಗ್ನ ಮೂಡ್ತರ ಬರ್ತಕ ಚಾಕಿರಿ ಮಾಡವರು ನಿಯಮನಗಳು ಬೇಡಾದ ಲಪ್ಪಾಯನ ಪಡಿಯರಿ ಕೊರ್ಪಾಯನ ಎನ್ನ ಮೀಪಾನ ಮಂಗಳಸ್ಥಾನ ಪಂಪಾಯನ ಬೀರ ಬಟ್ಟಾಯನ ತಮ್ಮರ ಅವೇ ಪ್ರಕಾರದ ಗೋಪಾಲ ಗಗ್ಗಾರದ ಚಿನಕಲಿಗಡೆ ವಿಷಗಳಿಗಿತ್ತು ನನ್ನ ತಟ್ಟು ಮಾರ ಒಂದು ಅಮೃತಗಳಿಗೆ ಸಿದ್ಧಾಗ ಮನ್ಪಾದು ಭಕ್ತಿಗಾಲದ ಗೊಂತನ ಬತ್ತನ್ನು ಬಲತುಂಗಿಸಿ ಈ ಮಣ್ಣು ಬಗುದ್ರ ಅಮೂರ್ತಗಳಿಗೆ ಆದರ ಬತ್ತನ್ನು ಸ್ವಾಮಿ ಮಂತ್ರದೇವತೆ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರನ ಬಾರಿಮತ್ತಲಿಂದಾಲ ಬಟ್ಟ ಸುಂತಲಾಡದ ಬರಿಕೆ ಗಂಗೆಯ ಬಲಿ ಕಿರಿಕಾದ ಬತ್ತಲ ಬಾರಿಮತ್ತಲ್ಲ ಕುಟ್ಟಾರದಿಂದ ಬಾರಿಮತ್ತಲ್ಲ ಬಟ್ಟಾರದಿಂದ ಬಾರಿಮತ್ತಲ್ಲ ಪಾದದಿಂದ ಬಾರಿಮತ್ತಲ್ಲ ಕಟ್ಟನುದ ರಾಯಿಂದ ದಸರಾದ ಬಾರಿಮತ್ತಲ್ಲ ಅವಂತಿರಾಜ ಮೃತಾಂತಿಕ ಬಂದಾಗ ರೀಕು ಪೂಜಾರು ಬಂದ ಬಾರಿಗೆ ಬರಲ್ಲ ಸ್ವಾಮಿ ಕಲ್ಲೊಟ್ಟೆ ಉಬರಬಿಳಾಗಿ ಬಂದಿನ ಬಾರಿಮತ್ತಲ್ಲ ರಾಮಕುಟ್ಟ ಕುಂಜಮುಲ್ಯಪ್ಪ ಬಾರಿಮತ್ತಲ್ಲ ಉಗ್ಗನವಿಂದ ಬಾರಿಮತ್ತಲ್ಲ ಕಲ್ಲಾಗ ಕಡಮ ಪಣಾಲ್ದ ಬಂದ ಧರ್ಮದ ವಿಲಪ್ಪ ಪೊನ್ನಂಗಿನ ಸೇವನ ಪಡೆದ ರಾಪನ ಮತ್ತಲ್ಲ ಕುಪ್ಪಟ್ಟ ಬರಗಡೆ ವಿರಿಯ ಬಾರಿ ಕರ್ತವೆ ಸೋಮಂಜನ ಬಾರಿಮತ್ತಲ್ಲ ಅವಂತಿ ರಾಜ್ಯ ಮೃತರಾಜ್ಯಕ್ಕೆ ಬಂದಾಗ ನಾಲ್ಕು ತುದ ಬಾರಿಗೆ ನಾಲ್ಕು ಬಾರಿಗೆಲ್ಲೇ ನಮೋದು ಭಕ್ತನ ಕೊಲಕೋಟಿ ಕುಟುಂಬದ ಆತ್ಮನ ಭಕ್ತಿಗೆ ಮನಮೆಚ್ಚಲ್ಲ ಸತ್ಯಳ ಓಂಕಾರ ಬಿಡಲ್ಲ ಶಿವ ಮಾತ್ರ ಶಿವ ಮಾತ್ರ ಭೂಮಿ ಬಿಡುತ್ತಾವಲ್ಲೇ ಭೂಮಿ ಬಿಡಲ್ಲ ಬಿದ್ದು ಮಾಡಲ್ಲ ಬಿದ್ದು ಮಾಡಿ ಜೀವಶಕ್ತಿಗಳವಲ್ಲೇ ಜೀವಶಕ್ತಿಗೆ ಬಡದು ಅಲ್ಪ ಸಗೈನ ಮಾಡಲು ಹೇಳುತ್ತಾದ ಮಾನವ ರಕ್ಷಣೆ ಬರಿ. ಪತಿಮಾನಿ ದಪ್ಪನಗತ ಕಠಿಣ ಮಡು ತರಗ ಸಿರಿಮುಡಿ ನೇರೊಂದು ಬಲಿಮಮ್ಮಾಯದೊಂದು ಒಂಟಿ ನಾಗ ಬೆತ್ತನ ಬತ್ತೊಂದು ನ್ಯಾಯದ ಬೀಟಗೆ ಲೆಪ್ಪಿಸಿದ್ರು ಪಡ್ತರು ಒಂದುಗಳಿಗೆ ವಿಷಗಳಿಗೆ ಬಾಜಿನ ಗಡಬರಾಜ ಗರುಡಬ ಅಪಾಣಮಂತು ಕೊಡ್ದು ಅಮೂರ್ತಗಳಿಗೆ ಸಿದ್ಧೋಗಮನ್ ಪಾದ ಬತ್ತಿ ಕಾಲದ ಗೊಂತುನು ಬತ್ತೊಂದು ಬಲತುಂಗುಸದಿ ಭೀಮನ್ನ ಬಗುದನ ಅಮೂರ್ತಗಳಿಗೆ ದಾದರ ಬತ್ತೊಂದು ಸ್ವಾಮಿ ಗೊತ್ತಿಲ್ಲ ಗ್ರಾಮದ ದೇವರನ್ನು ದುಂಬುದಿ ಒಲ್ಲ ಗ್ರಾಮ ಧರ್ಮದ ಇವಲ್ಲ ಕರ್ಸಾರದ ನಂದು ಮಂತ್ರ ನಮ್ಮಿನ ಸಂಸಾರದ ಭಕ್ತಿಗೆ ಮನ ಮೆಚ್ಚಿಲೆ ಓಂಕಾರನ ಬಿಡಲ್ಲ ಸಿದ್ಧಪಾತ್ರಡಲ್ಲ ಸಿದ್ಧಪಾತ್ರದ ಭೂಮಿ ನಾವಲ್ಲ ಭೂಮಿ ಬಿಡಲ್ಲ ಪ್ರತಿಮ ಬಿಡಲ್ಲ ಪ್ರತಿಮ ಜೀತುತ್ತಿಗಡವಲ್ಲೇ ಜೀತುತ್ತಿಗ ಬಿಡಲು ಯಾರಾಯ್ತು ಮುಟ್ಟಿ ಮಾಡಿ.